ಅರವಿಂದ್ ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಇರ್ನ ಕೈಟ್ ಒಂಜಿ ಬೌಲ್ ಉಂಡು ಇನ್ನು ವಿಶೇಷ ಎಂಚಿನಂದು ಪನ್ನಾಗ ಆ ಬೌಲ್ ಒಂಜಿ 10 ಚೀಟಿ ಉಂಡು. ಐಟ್ ಎಂಕುಲು ಒಂಜೊಂಜಿ ವಿಷಯದ ಬಗ್ಗೆ ಬರೆತ ಅವಿನ ಒಂಜೊಂಜಿ ಚೀಟಿನ ದೆಪ್ಪೋಡು ಐಟ್ ಬರೆತಿನ ವಿಚಾರದ ಬಗ್ಗೆ ಎಟ್ಲೀಸ್ಟ್ 2 ವಾಕ್ಯ ಅಂಡಲ್ಲಿ ಇರ್ ಪಾತೆರೋಡು. ರೆಡಿ ಅತ್ತೆ? ರೆಡಿ. ಎಸ್. ಶಬರಿಮಲೆ ಯಾತ್ರೆ ಮನುಷ್ಯನ ಬದಲಾವಣೆಗೊಂಜಿ ಕಾರಣ ಅಂದು ಪನ್ಪೆಂದಾಗಿಂದಕೇಂದ್ರ ಏನು ಶಬರಿಮಲೆ ಯಾತ್ರೆ ಸುಮಾರು ವರ್ಷ ಮಲ್ದಿನೇ ಏನು ಚೀಟು ಬಂದಾಗ ಒಯ್ತ ವಿಷಯ ಬರ್ಪುಂಡು ಗೊತ್ತಿಜಾನು ಶಬರಿಮಲೆತ ಬಗ್ಗೆ ಪನ್ಪುಂಡ ಏತುಂಡು ದಯಗಿಂದಕೇಂದ್ರ ಶಬರಿಮಲೆ ಯಾತ್ರೆ ಏರು ಮನ್ಪೇರು ಅಕ್ಲೆ ಎಡ್ಡೆ ಉದ್ದೇಶದೀದು ಮನ್ಪುಲೆ ಎನ್ನ ಸಾದಿ ಎಲ್ಲ ಈ ರೀತಿ ಪೋಡುಂದ ಆಸೆದೀದು ಮನ್ಪುಲೆ ಬೊಕ್ಕಂಜಿನ ಅಂದಕೇಂದ್ರ ಪೋಯ್ ಬೊಕ್ಕ ಹೂವಾಂಡಲು ಒಂಜಿ ಆಯನ ಜೀವನಡು ಬದಲಾವಣೆ ಆವಡು ಇಜ್ಜಿಂದಾಂಡ ಶಬರಿಮಲೆ ಯಾತ್ರೆ ಪೋಯಿನೆ ಕರ್ತೈಚಿ ಒಂಜ ಹೂವಾಣ ಒಂದು ದುಶ್ಚಟ ಇತ್ತಂಡ ಹೈನು ಬಿಡೋಡು ಹತ್ತಂದಾಂಡ ಇಲ್ಲಡೆ ಮಾರಿ ಆದಿತ್ತಂಡ ಇಲ್ಲಡೆ ಬೋಡು ಉಂದೆ ಆವಡು ಪ್ರತಿ ಒಂಜಿ ಇಲ್ಲಡೆ ಆ ಎನ್ನ ಮಗೆ ಇತ್ತ ಎಡ್ಡೆ ಆತೆ ಎನ್ನ ಮಗೆ ದುಂಬು ಒಟ್ರಾಸಿತ್ತೆ ಊರುಗು ಎಡ್ಡೆಂತಿನೇ ಇಲ್ಲಡೆ ಮಾರಿ ಆದಿತ್ತೆ ಅಂಡ್ ಇತ್ತ ಇಲ್ಲಡೆಲ್ಲ ಎಡ್ಡೆಂತಿನೇ ಆದುಲ್ಲೆ ಈತ ಮಲ್ತಾರ್ನ ಯಾವ ಬೆದ್ದಾಲ ಬಿಡ್ಸಿ. ಎಸ್ ಅಣ್ಣ ರಡ್ಡನ್ನ ಚೀಟಿ ದೇವದಾಸ್ ಕಾಪಿ ಕಾಡ್ರೆನ ಚೀಟಿ ಬೈದಿಂದ ಹೇಗಿಂದ ಹೆಂಗೆ ಕೊಂಚ ಆ ಮನುಷ್ಯ ಏನು ರಂಗಭೂಮಿಗೆ ಅರೇನು ಗುರುಂದು ಪನಿಯರ ಆಪುಜಿದ ಹೇಗಿಂದ ಏನು ರಂಗಭೂಮಿ ಐದು ದುಂಬೆ ಬೈದಿನೇ ಏನು ಬೇತಕ್ಲೊಟ್ಟಿ ಬೆಂತಿನೇ ಆಂಡ ಹೆಂಗೆ ಬೇತೆ ಪಾತ್ರಲೇನು ಕೊಡ್ದು ಎಂಡಲ ಇಂಚಿನ ಒಂಜಿ ಅಭಿನಯ ಉಂಡೊಂದು ತೊಜ್ಪಾದಿನ ಒಂಜಿ ಗಾಡ್ ಫಾದರ್ ಏರುಂದಕೇಂಡ ಅವು ದೇವದಾಸ್ ಕಾಪಿಕಾಡ್ ಎಂಕಲ ಇನಿಕ್ಕಲ ಎಂಕೊ ನುಪ್ಪುದ ಸಾದಿ ತೊಜ್ಪಾದಿನ ಏರುಂದಕೇಂಡ ದೇವದಾಸ್ ಕಾಪಿಕಾಡ್ ಐಕೆ ಆನು ಓಲಿ ಇತ್ತನ್ನಲ್ಲ ಕಾಪಿಕಾಡಿಗೆ ಭಾರಿ ಗೌರವ ದಯಗಿಂದಕೇಂಡ ಮಾತಾಪಿತ ಗುರುದೈವ ಅಂದು ಬನ್ಪೇರು ಗುರುಕುಲೆ ನಮ್ಮ ಅಪ್ಪಮ್ಮಗೇತು ಗೌರವ ಕೊರ್ಪನ ಆತೆ ಗುರುಕು ಕೊರಡಾಪುನು ಅಂಡ ಯಾನು ಈ ಪಾತ್ರೆ ಪಣ್ಣ ಕೆಲವರು ಮತ್ತೆ ಎನ್ನೆರು ಅರವಿಂದ್ ಬೋಲಾರ್ ದೇವದಾಸ್ ಕಾಪಿ ಕಾಡ್ನೆಲ್ಲ ಬುಡ್ದು ಪೋತಿನಾರು ಇತ್ಯಾರೇನು ಪುಗರ್ನು ದತ್ತೈತ ವಿಷಯ ದಯಗೆಂಡ ಕಲಾವಿದೆಯಿಂದ ಆಯ್ನೆ ಪರತು ಪೋಪಿ ನೀರಾವಡಿಗೆ ಉಂತಿನ ಕೆಸರಾಯರ ಬಲ್ಲಿಗೆ ಅಂಚಾದ ಏನು ಮಾತತಿಗೆ ಪೋಂದು ಏನು ಮೂಲ ಉಲ್ಲೆ ಅಂದು ಬಣ್ಣ ಮೂಲೆ ಶಾಶ್ವತ ಅಂದತ್ತು ಬೆತೆ ತಿಕ್ಕಡು ಪೋದು ಬೆತೆ ಅನುಭವಲೇನು ತೊಗೊಳ್ಳಿ ಆನ ಮೈಂಡ್ ಪೋಡು ಯಾ ನಾನು ಸರಿಯಾಯಿನ ಸಮರ್ಥ ಕಲಾವಿದೆ ಮಲ್ದಿನಿ ದೇವದಾಸ್ ಕಾಪಿಕಾಡ್ ಅವು ಒಂಜಿ ಮೈಂಡ್ ಇತ್ತಂಡ ಅವೇ ಬ್ಲೆಸ್ಸಿಂಗ್ ಆರ್ ದೂರೋಡು ಇತ್ತಂಡಲ್ಲ ಹೆಂಗೆ ಬ್ಲೆಸ್ಸಿಂಗ್ ಪೋಡು ಅರ್ನ ಉಡಲ್ ಬಿಡ್ದು ಹೆಂಗೆ ನೆರೆದ ಸಾಧ್ಯನೇ ಇಚ್ಚಿ ಬಾಯ್ಡ್ ಪಂಡ್ರೆ ಯಾವು ಬಾಯ್ಡ್ ನಮ್ಮ 100 ಜನಕ್ಕೆ ನೆರ್ಪ ಅಂಚೆ ಬಣ್ಣದ ಅವು ಮನಸ್ಸು ಒರಿಯುಸಿ ಅರು ಹೆಂಗೆ ನೆರ್ನಲ್ಲ ಅವು ಆಶೀರ್ವಾದ ಏನು ಯಾಪನ ಬಂತ ಏನು ರಂಗಭೂಮಿ ಹೊರಡುಂದಾಂಡ ಛದ್ಮವೇಷ ಮಲ್ತು ಬತ್ತಿನೇ ಅಪ್ಪ ಗುರು ಪಂತಿನೇ ನಾನು ಮರ್ಲೆ ಆಂಡ ಅವು ಮರ್ಲೆ ಇನ್ನು ಪ್ರಬುದ್ಧ ರಂಗ ಕಲಾವಿದ ಆದ ನಿಕ್ಲೆ ಎದುರುಡು ಉಲ್ಲೆ ಅಂದಾಂಡ ಗುರು ಎಂಕ್ ನಿರ್ನಲ ಅವ ಆಶೀರ್ವಾದ. ಎಸ್ ಮೂಜಿನ ಚೀಟಿ ಪ್ಯಾಕಿಂಗ್ ಎಂಜಿನ ನೋಡು ಸಿನಿಮಾ ಬ್ಲ್ಯಾಕ್ ಟಿಕೆಟ್ ಕೊಟ್ಟು ನೋಡಿದ ಸಿನಿಮಾ ಬ್ಲ್ಯಾಕ್ ಟಿಕೆಟ್ ಕೊಡ್ದು ಫಿಲ್ಮ್ ತೂತುಚಿಂದತ್ತು ಒಂಜಿ ಟೈಮ್ ತೂತದ ಯಾಕೆಂದ್ರೆ ಆ ಟೈಮು ಮೂವಿಗೆ ಭಯಂಕರ ದಾಗಂಡ ಆ ಟೈಮ್ ಈ ನಿಖಲ್ನ ಫೇಸ್ಬುಕ್ ಅವು ಸೋಷಲ್ ಅವು ಪೂರ ಓಲೈಕ್ ಜಾನ್ ಆ ಪೊರ್ತುಗು ಥಿಯೇಟ್ರಿಗೆ ವಾ ಪಿಕ್ಚರ್ ಅಂದು ಕೆಲವರು ಪೋಸ್ಟರ್ ತೂತೆ ಖುಷಿ ಪಡಿನಕ್ಲೆ ತೋಜನ ಉಳ್ಳೇರು ಓಲೋಲು ಪೋಸ್ಟರ್ ಬುರ್ಡು ಐನು ಒಂತೆ ಪಡ್ತು ತೂಪು ನಿಂಚ ಏರಿ ಆ್ಯಕ್ಟರ್ ಐನು ಅತ್ತ ತೂಪುನಿ ಅಂಚಾದ ಆ ಪೊರ್ತುಗು ಏನು ಫಿಲ್ಮ್ ತೂಯರ ಪೋತಿನೇ ಆ ಟೈಮ್ಗೆ ಏನು ತಾಯಿಯ ಮಡಿಲಲ್ಲಿ ಅವು ಪಿಕ್ಚರ್ ಅವು ಸುಚಿತ್ರ ಟಾಕೀಸ್ ಏನು ಬತ್ತುಪ್ಪನ ತೂತೆ ಅವಳ ರಾತ್ರಿ ಟಿಕೆಟ್ ಬ್ಲ್ಯಾಕ್ ಆತಿ ನೈಟ್ ಶೋಕ್ ಬರ್ತದೆ ಅನ್ನು ತೂತೆ ತಾಯಿಯ ಮಡಿಲಲ್ಲಿ ಸೂಪರ್ ಪಿಕ್ಚರ್ ಬಾಲಕೃಷ್ಣ ಸರ್ನ ಪಾತ್ರ ಅಂಚನೆ ಆರತಿ ಅಶೋಕ್ ಉದಯ್ ಕುಮಾರ್ ಮೊಕ್ಕಲು ಮತ್ತು ಪಾತ್ರ ತೂದೆ ನಮ್ಮ ಬುಡೇದಿನ ಅಕ್ಲ ನಮಕ್ ಅಕ್ಲನ ಅಭಿನಯ ತೂಯಿನೇಟ್ ನಮ್ಮ ಇತ್ತೆ ಕೆಲವರು ಪನ್ಪುನಕ್ಲು ನೈಜ ಅಭಿನಯ ತೂಡು ನಾನು ಅರವಿಂದ್ ಬೋಲಾರ್ ತೂಡು ಪನ್ಪೇರು ಅವು ಎಂಜಿನಂದಕ್ಕೆ ಎಂಕ್ಲ ಅಕ್ಲೇನು ಪೂರ ತೂದು ಕಲ್ತಿದ್ದೀನಿ ಆತಿ.
ಇಂದು ಧರ್ಮಪತ್ನಿ ಒರಿಜಿನಲ್ ಧರ್ಮಪತ್ನಿ ಬೇಗನಿಗೆ ಯಾನ್ ಏತ್ ಪಾತಿರುವೆ ಹಾಲು ಆಯ್ತ ಕಾಲು ವಸಿಲ ಪಾತಿರ್ಜಾಲ್ ಅಂಚ ಧರ್ಮಪತ್ನಿ ಮುಖದಾಗಿನಿಗೆ ಅಲ್ಲ ಸಪೋರ್ಟ್ ಇತ್ತಿನೇಟಿ ಏನು ಮದುವೆ ಹಿಡಿದು ಒಕ್ಕ ರಂಗಭೂಮಿಡ್ಲ ದಿಂಜ ಪುದಾರ್ದೆತ್ತ ಚಿತ್ರರಂಗಡ್ಲ ಎಡ್ಡ ಪುದಾರ್ದೆತ್ತೊಂದು ಅಂದಾಂಡ ಇಲ್ಲಡು ನೆಮ್ಮದಿ ಬೋಡಿಗೆ ಇಲ್ಲಡು ನೆಮ್ಮದಿ ಇತ್ತಿಂದ ಮೂಲು ನಮ್ಮ ಪರ್ಫೆಕ್ಟ್ ಆದಪ್ಪ ನಮ್ಮ ಮೈಂಡ್ ಇಲ್ಲಡು ಪೊಗ್ಗುನಗನೆ ಕಿರಿಕಿರಿ ಇತ್ತಿಂದ ನಮಗೆ ವರ್ಕ್ಲ ಮಲ್ಪರ ಆಪುಜಿ ಮೂಲು ಸರಿ ಬೋಡು ಅಂದಾಂಡ ಇಲ್ಲಲ್ಲಿ ನೆಮ್ಮದಿ ಇತ್ತಿನೇಟ ಕೊಡ್ತೀರಿ ಎನ್ನ ರಡ್ಡು ಜೋಕುಲಾಡು ಧರ್ಮಪತ್ನಿ ಆಡು ಎಂಕ ಅಕ್ಕಲ್ನ ಸಪೋರ್ಟುಡೆ ಯಾನು ಪಿದೈ ಮಿನ್ಕೊಂದುಪ್ಪು ಮೊದಲ ವಾಹನ ಉಂಡ ಎನ್ನ ಇಲ್ಲಾಲು ಸೈಕಲ್ ಇತ್ತೀನಿ ಸೈಕಲ್ ತುಂಬ ಜನ ಅಂದಕ್ಕೆ ಎಂಡೆಂಕಲ್ ಸೈಕಲ್ ಬಾಡಿಗೆಗೆ ಸೈಕಲ್ ಕೊಂಡು ಯಾನು ಸೈಕಲ್ ಕಲ್ಪುನಾಗ 15 ಪೈಸೆ ಕಾಲು ಗಂಟೆಗೆ 15 ಐದು ಬೊಕ್ಕ ಎಂಕ್ಲ ಇಲ್ಲಡೆ ನಂಜು ಎಲ್ಲಿ ಪಲೆ ಸೈಕಲ್ ತೆತ್ತಿತಿ ಅವು ಸೈಕಲ್ ಹೆಂಗೆ ಪೋ ಅಂತ ಬೊಕ್ಕ ಯಾನು ತೆತ್ತೀನಿ ಎಂದು TVS ಐದು ಪಕ್ಕ ಸ್ಕೂಟರ್ ಬರ್ತಂಡೆ ಆ್ಯಕ್ಟಿವ್ ಬರ್ತಂಡೆ ಇತ್ತು ದೇವರು ಕಾರ್ ದಡೆ ಮುಟ್ಟಾದೇರು ಮೊದಲು ಮೇಕಪ್ ಹಾಕಿದ ದಿನ ಮೇಕಪ್ ಫಸ್ಟ್ಗೆ ಯಾಪ ಅಂದಕ್ಕೆ ನಾನು ಛದ್ಮವೇಷ ಯಾಪ ಪಾಡ್ದೆ ಶಾಲೆಡು ಆನಿದ ದಿನ ಮೋನಿ ಬಣ್ಣ ಪಾಡ್ದೆ ಮೊಕ್ಕ ಮಲ್ಲ ಮಾಸ್ಟ್ರ್ ನಮ್ಮ ಕೈಟು ಮೇಕಪ್ ಯಾಪ ಮಲ್ಪಾದೆ ಅಂದಕ್ಕೆ நமக்கு மேக்கப் மாஸ்டர் இருந்த கிருஷ்ண மாஸ்டர் ஆறு ட்ராயிங் மாஸ்டர்ல வந்து கிருஷ்ண மாஸ்டர் மாத்திரைக்கல மல்ல மேக்கப் மாஸ்டர் இருந்துக்கேன்னு கிருஷ்ண மாஸ்டர் அஞ்சா ತಂದೆ ತಾಯಿ ಎಂಕ್ ಅಮ್ಮೆರೇನು ಸರಿಯಾದ ತೂತಿನ ನೆನಪಿದ್ದ ಬಂಡ ಎನ್ನ ಬಾಲ್ಯಡೆ ಎನ್ನ ಅಮ್ಮೇರು ಎಂಕ್ಲನ್ನು ಬಿಡ್ದು ಪೋತೇರು ಕೆಲವರಿಗೆ ಅಮ್ಮೇರನ್ನ ಪೋಡಿಗೆ ಉಂಡಿಗೆ ಎಂಗ್ಳಿಗೆ ಅಮ್ಮೇರನ್ನ ಪೋಡಿಗೆ ನೆಜ್ಜಿದ ಹೇಗೆ ಅಮ್ಮೇರೇನು ತೂತಿನ ಹೆಜ್ಜಿ ಒಗ ಪೋಡಿಗೊಲ್ತು ಬರ್ಭೂಮಿ ಅಂಚತ್ತು ಮನಸ್ಸು ಯಾಪಲ ಅವು ಯಾಪಗಳು ಉಂಟು ಹೇಗೆ ಎಂಡ ಎಂಕ್ಲ ಅಮ್ಮೇರನ್ನ ದುಂಬ ಆರು ಎಂಚ ಇತ್ತೇರು ಇತ್ತಲ್ಲ ಹೆಂಗೆ ಗೊತ್ತುಂಡು ಕೆಲವರು ಹಿರಿಯಾಕ್ಲು ಪನ್ಪುನುಂಡು ನಿಕ್ಲ ಅಮ್ಮೆ ದುಂಬು ಆಟೋ ಹೋಗ್ಬೋದು ಇಡೀ ಜಾಲ್ಡ್ ನಲ್ತೊಂತೆ ಮೇನ್ ಅವೇ ಎಂಕ್ ದೇವರು ಕೊಡ್ತೇರ ಅದನ್ನ ಇಜ್ಜಿನ ಎಂಕ್ಲನೇ ಏರ್ಲ ಕಲಾವಿದರು ಇಜ್ಜೇರು ಎನ್ನ ಅಮ್ಮೇರು ಅಂಚ ಮತ್ತು ಆಟದ ಬಾರಿ ಇಂಟ್ರೆಸ್ಟ್ ಇತ್ತನಾರಿ ಅಂಚಾದು ಅವು ಮಕ್ಕ ಎನ್ನ ಪೆದಿಯಪ್ಪೆ ಇಂಚಿನ ಅಂದಕ್ಕೆ ಎಂಡ ಎಂಕಲು ಎನ್ನ ಬಾಲ್ಯ ಅಂದ ಪನ್ನಾಗ ಬಜಿ ಪೊಡಿ ಬಾಲೆ ಅಪ್ಪಗನೇ ಎನ್ನ ಅಪ್ಪ ಪೋತೇರು ಎಂಕ್ಲನ್ನು ಬಂಗೋಡು ಸಾಕದಿನಿ ಅಪ್ಪೆ ಅಂಚಾದು ಅಪ್ಪೆ ಎಂಚಿನ ನೆರಡು ಅತ್ತ ಅಪ್ಪೆ ಎಂಚಲಪ್ಪಡು ಎಂಕ್ಲಿಗೆ ಅಪ್ಪೆನೇ ಯಾರು ಮೋಕ್ಯಾಡು ಎಂಕ್ಲೆ ನೆರ್ದು ಕಡುಪುಂಡಲ್ಲ ಏನು ರಾಮ ಪಾಡು ಅಥವಾ ವಾ ಕೆಲಸ ಪಾಡು ನಾ ಹಿಡ್ದು ಕಡೆ ನೆರೊಂತೀರು ನೆರ್ದು ಏತ್ತು ಪೊರ್ತುಗು ಬರ್ಪೇಂದು ಜತೊಂದು ಕಣ್ಣು ಮುಚ್ಚಿದೇ ತೂವೊಂದು ಎಪ್ಪುಣಂಚಿನ ಎನ್ನ ಅಪ್ಪೆ ಅವು ಕಣ್ಣು ಮರಪ್ಪ ಅಂದದು ಹೇಗೆ ಏನು 16 ಗಂಟೆ 1 ಗಂಟೆ ರಾತ್ರಿಗೆ 2 ಗಂಟೆ ರಾತ್ರಿ ಬರಾಡು ಅಮ್ಮ ಒಂಜಿ ಕಣ್ಣಡ್ತು ಒಂದೇ ಪೆರುಂಬೆ ಬತ್ತೇನಾ ಲಕ್ಕೇನಾ ಅದಾಗಿನ ಎನ್ನ ಅಮ್ಮ ಲಕ್ಕದ ಬಾಕಿಲು ತೆಪ್ಪೋಡು ಜನ ಸಿದ್ದೆಪ್ಪೆತ್ತೇರು ಆರು ಬತ್ತದು ಬಾಕಿಲು ತೆಪ್ಪುನಿ ಬಾಕಿಲು ತೆತ್ತದು ಯಾರು ಬೋದು ಜೆಪ್ಪೇರು ಅಮ್ಮ ತೂವೊಂದೇ ಪೆರುಂಬೆ ಉಂಪೇನಾ ಇಜ್ಜ ಬತ್ತದು ಕೈಗಡ್ದೆಕ್ಕೇನಾ ಎನ್ನ ಅಮ್ಮ ಮಿನಿ ಕಡೆ ಕಾರಿಗೆ ನೀರು ಪಾಡಂದೆ ಪೋದು ಚೆತ್ತಂಡ ಅಪ್ಪಗನೆ ಲಕ್ಕದು ಅವು ಹಾಕುವೇರು ನಿಗಾಂಟು ಏವಂಡ ಇತ್ತದಕ್ಲೆ ಕೆಲವರಿಗೆ ಅವು ಗೊತ್ತೊಜ್ಜಿ ಇತ್ತದಕ್ಲೆ ಸೀದಾ ಬರ್ಪೇರು ಬೆಡ್ರೂಮ್ ಬಿಡು ಬೂರೋಣುವೇರು ಎಂಕ್ಲೆಗೆ ಅಂಚಾತ ಎಂಕ್ಲೆಗೆ ರಾತ್ರಿಡು ಬಲ ಕಡೆ ಕಾರಿಗೆ ನೀರು ಪಾಡಂದೆ ಜಪ್ಪೆರೆ ಬಲ್ಲಿ ಬಂದು ಈ ವಿದ್ಯೆ ನೇನು ಮತ್ತು ಕಲ್ಪಾದಿನಿ ಎನ್ನ ಪೆದಿ ಅಪ್ಪೆ ಅಂಚದ ಅಪ್ಪೆ ಎಂಕ್ಲೇನು ವಾ ಕಷ್ಟೋಡ್ಲ ಅದು ಮಾತ ಅಪ್ಪೆ ಅಲ್ಲೂಲ್ಲ ಕಷ್ಟೋಡು ಸಾಂಕ್ವೇರು ಎನ್ನ ಅಪ್ಪೆ ವಿಶೇಷ ಅಂದತ್ತು ನೆಟ್ಟು ಪಣಿಯರ ಪಣ್ಯಕ್ಕೆ ಪಣ್ಯ ಆತೆ ಎನ್ನ ಅಪ್ಪೆ ಆರು ಇಪ್ಪು ನಾಡೆ ಮುಟ್ಟ ಎಂಕ್ಲೇನು ಪೊರ್ಲುಡು ತೂತೇರು ನಿಮ್ಮ ಇಷ್ಟದ ಹಾಸ್ಯ ಕಲಾವಿದ ಹಾಸ್ಯ ನಟ ಎನ್ನ ಇಷ್ಟದ ಹಾಸ್ಯ ನಟ ಎಂದು ಬಂಡ ಏನು ಯಾಪಲ್ಲ ಪನ್ಬಂಡು ನವೀನ್ ಡಿ ಪಾಟೀಲ್ ದೇಗಿಂದ್ಗೇಂಡ ನವೀನ್ ಡಿ ಪಾಟೀಲ್ ಎಂಚಾಂದಕ್ಕೇಂಡ ಆರೆಗ್ ಆರು ಮಲ್ತಿನ ಪಾತ್ರ ಪರ್ಫೆಕ್ಟ್ ಔಟ್ ಅವು ಎದುರ್ದ ಆರ್ಟಿಸ್ಟ್ ನಕ್ಲಿಗೆ ಬಿಡ್ತನ ಆರು ಡೌನ್ ಆಪೇರು ಆರು ಲಿಫ್ಟ್ ಆದು ಆರು ಲಿಫ್ಟ್ ಆವಡು ಬೊಕ್ಕರಿ ಆರ್ಟಿಸ್ಟ್ ಡೌನ್ ಆವಡು ಅಂದತ್ತು
ಅರೇನು ಎಲ್ಲೇ ಮಲ್ತದಿಲ್ಲ ಮಲ್ಲೇಜಿ ಈ ಆರ್ಟಿಸ್ಟ್ ತೋಜೋಡು ಪನ್ಪುನಂಚಿನ ಒಂದು ಎಡ್ಡೆ ಮನಚೂಪಿನ ಕಲಾವಿದೆ ಹಾಸ್ಯ ನಟಿ ನವೀನ್ ಡಿ ಪಡೀಲ್. ರಂಗಭೂಮಿ ರಂಗಭೂಮಿ ಹಿಂಗೆ ಪಡ್ತೀನಿ ನಾನು ಏನು ರಂಗಭೂಮಿ ಎಪ್ಪೋಣಿ ಯಾನು ಯಾಪಲ ರಂಗಭೂಮಿದ ಬಗ್ಗೆ ಏರ್ಲಕ್ಕೇನು ರೀ ಚಿತ್ರರಂಗ ಎಡ್ಡೆನ ಅತ್ತಂದ ಯಕ್ಷಗಾನ ರಂಗನ ಎಡ್ಡೆನ ಯಕ್ಷಗಾನ ಹೊಡ್ದು ಯಾನು ಪಿದಾಡ್ದು ಬತ್ತದು ಪೆರೆವು ಆಂಡ ಹೆಂಗೆ ಇಷ್ಟ ಇಂಜಿನ ಅಂದಕ್ಕೆ ಎಂಡ ರಂಗಭೂಮಿ ಇರ್ನ ಚಲನಚಿತ್ರ ಎಂಚ ಅಂದಕ್ಕೆ ಎಂಡ ಐಟ್ ಇರೆಗೆ ಏತ್ತು ಸರ್ತಿಲ್ಲ ಮಲ್ಪೆರೆ ಹಾಕೊಂಡು ರಂಗಭೂಮಿಡು ಎತ್ತೋ ಸರ್ತಿ ಮನ್ಪೆರೆ ಹಾಪಿಜಿ ವರ ಮಲ್ತಿನ ಪರ್ಫೆಕ್ಟ್ ವರ ತತ್ತದು ಕುಡಾರಾಯಿನ ಸರಿ ಮಲ್ಪುಗ ಬಣ್ಣದ ಪೋಯರ ಹಾಪಿಜಿ ಹೇಗೆಂದಿಗೆ ಎಂಡ ಎಡ್ಡೆ ಪುದಾರ್ಲ ಅವಲೇಕೇನು ಆಳು ಪುದಾರ್ಲ ಅವಲೇಕೇನು ಅಂಚಾದ ರಂಗಭೂಮಿ ಎನ್ನ ಇಷ್ಟದ. ಎನ್ನ ಮೊದಲ ಸಿನಿಮಾ ನಿಜವಾದ ಎಂಕ್ ಫಸ್ಟ್ ಸಿನಿಮಾ ಒಂದು ಕೇಂಡವು ಸೆಪ್ಟೆಂಬರ್ ಎನ್ಮ ರಿಚರ್ಡ್ ಕ್ಯಾಸ್ಟ್ರೋಲಿನ್ನ ಅರ್ನ ಮೂವಿಡ್ ಏನು ಎಲ್ಲಿ ಯಾನು ಏರಿಂದ ಗೊತ್ತಿಜ್ಜು ಮಾತ್ರ ಹಾಕ್ಲಿಲ್ಲ ನಿಖಲು ಮೂವಿಡ್ ತೂಪರಂದ ಟಾರ್ಚ್ ಪಡ್ತು ಹೇಗೆಂದಿಗೆ ಯಾನು ಯಾಪ ಬರ್ಪೆ ಅಂದು ಗೊತ್ತಾವಡತ್ತ ಹೇಗೆಂದಿಗೆ ನಾನು ಫಸ್ಟ್ ಮೂವಿ ಒಂಜಿ ಬುಲ್ತು ದಿನ ಮೂವಿ ಆಂಡ ಬೊಕ್ಕ ಬೊಕ್ಕ ಕಡೆ ಕಾನಾಗ ಒಂಜಿ ಮಲ್ಲ ನಟನೊಟ್ಟಿಗೆ ಹೆಂಗೆ ಕುಂತಾರೆ ಆ ರೀತಿ ಇಜ್ಜೇರು ಅರ ಆಲೋ ಕೊಡುಲ್ಲೇರು ಸುನಿಲ್ ಅರ್ನ ಒಟ್ಟಿಗೆ ಒಂಜಿ ಆ ಕಾಲೋಡು ಆ ಟೈಮುಡು ಅರ್ನ ಒಟ್ಟಿಗೆ ಒಂಜಿ ಆ್ಯಕ್ಟ್ ಮಲ್ಪೆರದು ಆಲಜ್ಜಿ ಹೊರ ಬರ್ತದೆ ಎನ್ನನ್ನು ತೂದು ಪಾತೇರ್ನಲ್ಲ ಅವು ಮಲ್ಲ ವಿಷಯ ಅರ್ನ ಒಟ್ಟಿಗೆ ಪಾತ್ರ ಮಲ್ಪನಿಂಚಿನ ಅವಕಾಶ ತೆಗೆದನು ಅಂಡ ಸೆಕೆಂಡ್ ಹಿಂಗೆ ಮೂವಿ ಒರಿಯಾಡ್ದು ಒರಿ ಅಸಲು ಹೆಂಗೆ ಎಡ್ಡೆ ಪುದಾರ್ ಕೊರ್ನಂಚಿನ ಮೂವಿ ಅವು ಫಸ್ಟಿಗೆ ನಮಕ್ ಸೆಪ್ಟೆಂಬರ್ ಎನ್ಮ ಆಯ್ತು ಮೀಟ್ಲು ಬರ್ತೀನಿ ಒಂದೇ ಒಂದು ಸಾರಿ ಕನ್ನಡ ತುಳು ಮೂವಿ ಒರಿಯಾಡ್ದು ಒರಿ ಅಸಲು. ಎಸ್ ಇರ್ನ ಟೈಮಿಗೆ ಥ್ಯಾಂಕ್ ಯು ಅಣ್ಣ. ಥ್ಯಾಂಕ್ ಯು ನಮಸ್ಕಾರ. ನಮಸ್ತೆ. ನಮಸ್ತೆ.